ಸೊಲ್ಮೆಲು ನಮ್ಮ ಕುಡ್ಲಾತುಳು ವಾರ್ತೆಲು ಯಾನು ಡಾಕ್ಟರ್ ಪ್ರಿಯಾ ಹರೀಶ್ ಇತ್ತೆ ವಾರ್ತೆದ ವಿವರ ದೇಶೋಡು ಓಟು ನನಲ ಶುರುವಾತುಜೆ ದೇಶದೋರ್ಮೆಡು ಪಣವು ಗಂಗಸರ ಡ್ರಗ್ಸ್ ಧರ್ಮದ ಉಡಿಗೆರೆ ಇಂಚ ಒಟ್ಟು 4,550 ಕೋಟಿ ರೂಪಾಯಿ ಬೆಲೆತ ಸೊತ್ತುಲೇನು ಓಟದ ಅಧಿಕಾರಿಗಳು ಸ್ವಾಧೀನಗುದೆ ತೊಂದಿರಂದು ಕೇಂದ್ರದ ಓಟದ ಆಯೋಗ ತೆರಿಪಾದಂಡು. ದೇಶದ ಒಟ್ಟು 7 ಸರ್ತಿ ಲೋಕಸಭಾ ಓಟು ನಡಪೆರೆಯುತ್ತದೆ. ಐಟು ರಡ್ಡ ಹಂತದ ಓಟುಗೂ ಅರ್ಜಿ ಕೊರ್ಪುನ ಮುಗಿದು 3ನೇ ಸರ್ತಿದೇಕ ಅರ್ಜಿ ತಂದುಳ್ಳೇರು. ಮಾದರಿ ನೀತಿ ಸಂಹಿತೆ ಜಾರಿಡಿತ್ತದು. ಓಟದ ಅಕ್ರಮಲಿನ ಬಗೆಟ್ಟು ಕೇಂದ್ರದ ಓಟದ ಆಯೋಗ ಗಿಡಿ ಕಣ್ಣು ಪಾಡ್ದಡು. ದೇಶದ ಓಟು ನನಲ ಶುರುವಾತದೆ ಆಂಡ ಐತ ಉಲೈಡು ಓಟದ ಅಧಿಕಾರಿಲು ಇಡೆಮುಟ್ಟ ದೇಶದೋರ್ಮೆಡು ಪಣವು ಗಂಗಸರ ಡ್ರಗ್ಸ್ ಬೊಕ್ಕ ಧರ್ಮದ ಉಡಿಗೆರೆ ಸೇರಿನಂಚ 4,550 ಕೋಟಿ ರೂಪಾಯಿ ಬೆಲೆತ ಸೊತ್ತುಲಿನ ಸ್ವಾಧೀನಗುದೆ ತೊಂದಿರಂದು ಕೇಂದ್ರ ಓಟದ ಆಯೋಗ ಸೋಮವಾರ ತೆರಿಪಾದಳು. ಈತ ಸ್ವಾಧೀನ ಮಲ್ತಿನವು ದೇಶದ 75 ವರ್ಷದ ಲೋಕಸಭಾ ಓಟದ ಇತಿಹಾಸಡು ಭಾರಿ ಮಲ್ಲ ಒಂದು ಓಟದ ಆಯೋಗ ತೆರಿಪಾದಳು. 2013 3,475 ಕೋಟಿ ರೂಪಾಯಿ ಸ್ವಾಧೀನಗುದೆ ತೊಂದಿತ್ತಂಡು. ಕಾಸು ಮಾಲು ಡ್ರಗ್ಸ್ ಬಿಲೆಬಾಳುನ ಬೇತೆಪಾಕ ಧರ್ಮದ ಉಡಿಗೆರಲು ಓಟದಕ್ಲಿನ ಮನಸ್ಸು ವೈಪಿನ ತರಾವರಿ ವಸ್ತುಲು ಆಯೋಗ ಸ್ವಾಧೀನ ಮಲ್ತಿನ ಪಟ್ಟಿ ಉಂಡು. ಡ್ರಗ್ಸ್ ಬೊಕ್ಕ ಅಮಲ್ ಸೊತ್ತುಲು 145 ತಾತು ಉಂಡು. ಓಟು ಘೋಷಣೆ ಆಪುನಿಡು ದುಂಬೆ ಮಾರ್ಚ್ 1 ತನಿಖೆ ಶುರು ಮಲ್ತದಿತ್ತದು. ಮಾರ್ಚ್ 1 ನಿಚ್ಚಲ 100 ಕೋಟಿ ರೂಪಾಯಿ ಕಾಸು ಜಪ್ತಿ ಮಲ್ತದುಂಡು. ಕರ್ನಾಟಕಡು ಮಾದರಿ ನೀತಿ ಸಂಹಿತೆ ಜಾರಿ ಆಯ್ ಬೊಕ್ಕ ಸಂಚಾರಿ ದಳ ಸ್ಥಿರ ಕನ್ಯಾಪು ಕೂಟ ಬೊಕ್ಕ ಪೊಲೀಸ್ ಅಧಿಕಾರಿಗಳು 46 ಕೋಟಿ 51 ಲಕ್ಷ ರೂಪಾಯಿ 151 ಕೋಟಿ ರೂಪಾಯಿ ಬೆಲೆತ ಮಾಲ್ ಕುಪ್ಪಿ ಬೊಕ್ಕ ಅಮಲು ವಸ್ತು 1 ಕೋಟಿ 93 ಲಕ್ಷ ರೂಪಾಯಿ ಬೆಲೆತ ವಸ್ತುಲು 56 ಕೋಟಿ 86 ಲಕ್ಷ ರೂಪಾಯಿ ಬೆಲೆತ ಬಂಗಾರ ಬೊಕ್ಕ 7 ಕೋಟಿ 73 ಲಕ್ಷ ರೂಪಾಯಿ ಬೆಲೆತ ಧರ್ಮದ ಸುತ್ತಲಿನ ಸ್ವಾಧೀನಗುದೆ ತೊಂದನೊಂದು ಕರ್ನಾಟಕ ಮುಖ್ಯ ಓಟದ ಅಧಿಕಾರಿಗಳು ತೆರಿಪಾದರು. ಬಿದ್ರದ ಶಿರ್ತಾಡಿ ಮೌಂಟ್ ಕಾರ್ಮೆಲ್ ಹೈಸ್ಕೂಲ್ 10ನೇ ಕ್ಲಾಸ್ ಕಲ್ತೊಂದಿತ್ತಿನ ಸ್ವಸ್ತಿ ಶೆಟ್ಟಿ ಮೆದುಳು ಜೊರಡ್ದಾವ್ರ ತೀರ್ನ ಬೇಜಾರ್ದ ಸಂಗತಿ ನಡೆತದಂಡು. ಥ್ರೋಬಾಲ್ ಬೊಕ್ಕ ನಾಟ್ಯಡು ಬಿರ್ಸೆದಿ ಆದಿತ್ತಿನ ಸ್ವಸ್ತಿ ಶೆಟ್ಟಿನ ಶಾಲೆ ಕಳೆ ಹೊಂದುಂಡು. 15 ವರ್ಷ ಪ್ರಾಯದ ಸ್ವಸ್ತಿ ಶೆಟ್ಟಿ ಬೆದ್ರದ ಶಿರ್ತಾಡಿ ಮೌಂಟ್ ಕಾರ್ಮೆಲ್ ಹೈಸ್ಕೂಲ್ 10ನೇ ಕ್ಲಾಸ್ ಕಲ್ತೊಂದಿತ್ತಲು. ಮೆದುಳು ಜ್ವರ ಜೋರಾದು ಕುಡ್ಲದ ಖಾಸಗಿ ಆಸ್ಪತ್ರೆ ಹಿಡಿತದು. ಮರ್ದು ಪತ್ತಂದೆ ಅಲ್ಲಿನ ಪ್ರಾಣ ಪೋತುಂಡು. ಸ್ವಸ್ತಿ ಶೆಟ್ಟಿ ಎಡ್ಡೆ ಥ್ರೋಬಾಲ್ ಗೊಬ್ಬುದಾಲು ఒక ನಾಟ್ಯದಾಲ ಆದಿತ್ತದು. ಬಿರ್ಸೆದಿ ಪೊಣ್ಣೊಡ್ತಿನ ಶಾಲೆ ಕಳೆ ಹೊಂದುಂಡು. ಅಮ್ಮೇರು ಸತ್ಯ ಶೆಟ್ಟಿ ಗೋವಾಡ ಬೇಲಿಡಿತದು. ಅಪ್ಪೆ ಸರಿತಾ ಶೆಟ್ಟಿ ಶಿರ್ತಾಡಿ ನವಮೈತ್ರಿ ವಿವಿಧ ಉದ್ದೇಶ ಸಹಕಾರಿ ಸಂಘಡು ಕೆಲಸಡುಳ್ಳಿರು. ವಾಲ್ಪಾಡಿ ಮೂಲದ ಮಕ್ಕಳು ಬೆದ್ರಡು ವಾಸ ಮಲ್ತೊಂದಿತ್ತರು. ಕನ್ನಡ ಸಿನಿಮಾ ರಂಗದ ಪುದರ್ಪೊಯ್ ಕಲಾವಿದರು ಹಾಸ್ಯ ನಟೆಲ ಆದಿತ್ತಿನ ದ್ವಾರಕೇಶ್ ಅಂಗಾರೆ ಹೃದಯಾಘಾತ ಆದು ತೀರಿಯರು. ಅರೆಗೂ 81 ವರ್ಷ ಪ್ರಾಯ ಆದಿತ್ತಂಡು. ಅರೆನ ಬೊಕ್ಕ ವಿಷ್ಣುವರ್ಧನ್ ಎರ್ನ ಕಳ್ಳ ಕುಳ್ಳ ಸಿನಿಮಾ ಬಾರಿ ಪುದರ್ಪೋದಿತ್ತಂಡು. ಕನ್ನಡ ಸಿನಿಮಾ ರಂಗದ ಮಲ್ಲ ಕಲಾವಿದರು ತಮಾಷೆದ ನಟೆ ಬೊಕ್ಕ ಸಿನಿಮಾ ತಯಾರು ಮಲ್ಪನಾರ್ಲ ಆದಿತ್ತಿನ ದ್ವಾರಕೀಶ್ ಅಂಗಾರೆ ಕಾಂಡೆ 81ನೇ ವರ್ಷ ಪ್ರಾಯುಡು ಕರಿದು ಪೋಯರು. ಕಾಂಡೆ ಕಾಫಿ ಪರ್ದು 2 ಗಂಟೆ ಜೆಪ್ಪು ಎಂದು ಪಂಡದ ಜೆತ್ತಿನಲ್ಲಿನ ಪ್ರಾಣ ಪೋತುಂಡು. ಅರೆಗೂ ಹೃದಯಾಘಾತ ಆತನಂದು ದ್ವಾರಕೇಶ್ರ ಮಗೆ ಯೋಗಿ ಮಾಹಿತಿ ಕೊಡ್ತೇರು. ದ್ವಾರಕೇಶ್ ಕರಿದು ಪೋಯರು ಪಂಪನ ಸುದ್ದಿಕೆಂದು ಕನ್ನಡ ಸಿನಿಮಾ ರಂಗದ ಬೊಕ್ಕ ಅಭಿಮಾನಿಲು ಬಾರಿ ಬೇಜಾರು ತೋಚಾದೇರು. ಈ ದುಂಬುರ ದ್ವಾರಕೇಶ್ ತೀರಿಯರಿಂದ ಪೊಕ್ಕಡೆ ಸುದ್ದಿ ಆದಿತ್ತಂಡು. ಅಂಚನೆ ಈ ಸರ್ತಿಲ ಸುದ್ದಿ ಆತನ ಪಂಪನ ನಿಘಂಟು ಜಂದಿನಕ್ಲೆಗು ದ್ವಾರಕೇಶ್ ಕುಟುಂಬ ಆರ್ ತೀರ್ನೇನು ನಿಘಂಟು ಮಲ್ತದುಂಡು. ರಾಜ್ಕುಮಾರ್ ವಿಷ್ಣುವರ್ಧನ್ ಶ್ರೀನಾಥ್ ಇಂಚ ಪುದರ್ ಪೋಯಿ ನಾಯಕ ನಟನಕ್ಲೆನ ಒಟ್ಟುಗು ಏತೋ ಸಿನಿಮೊಲಿಡು ಇತ್ತಿನ ದ್ವಾರಕೇಶ್ ಕಳ್ಳ ಕುಳ್ಳ ಮಂಕುತಿಮ್ಮ ಸಿನಿಮೊಲಿಡು ರೈಸದಿತ್ತಿರು. ನಟಿ ಮಂಜುಳಾ ಮೇರ್ನೊಟ್ಟುಗೂ ಪಾಕ ಸಿನಿಮೊಲಿಡಿತ್ತಿನ ದ್ವಾರಕೇಶ್ ಪಾಕ ಸಿನಿಮೊಲಿನು ತಯಾರು ಮಲ್ತದೇರು. ನಿರ್ದೇಶನಲ ಮಲ್ತದೇರು. ಮಮತೆಯ ಬಂಧನ ಆರು ತಯಾರು ಮಲ್ತಿನ ಸುರೂತ ಸಿನಿಮಾ ವೀರಸಂಕಲ್ಪ ಆರಿತ್ತಿನ ಕಡೇತ ಸಿನಿಮಾ ಅದುಂಡು. ಉಳ್ಳಾಲ ತಾಲೂಕು ಪಂಚಾಯತ್ ಬೊಕ್ಕ ತಾಲೂಕು ಸ್ವೀಪ್ ಬೊಕ್ಕ ಜನಶಿಕ್ಷಣ ಟ್ರಸ್ಟ್ ಮುಡಿಪು ಕುರ್ನಾಡ್ದ ನಿಲೆಟ್ ನರಿಂಗಾಣ ಗ್ರಾಮ ಪಂಚಾಯತ್ ಆಫೀಸರ್ದು ಮೋಂಟುಗೋಳಿ ಶಾಲೆ ಮುಟ್ಟ ಓಟದ ಜಾಗೃತಿ ಜಾಥಾ ನಡಪಾಯಿರು. ಉಳ್ಳಾಲ ತಾಲೂಕ್ ಪಂಚಾಯತ್ ಬೊಕ್ಕ ತಾಲೂಕು ಸ್ವೀಪ್ ಬೊಕ್ಕ ಜನಶಿಕ್ಷಣ ಟ್ರಸ್ಟ್ ಮುಡಿಪು ಕುರ್ನಾಡ್ದ ನಿಲೆಟ್ ನರಿಂಗಾಣ ಗ್ರಾಮ ಪಂಚಾಯತ್ ಆಫೀಸರ್ದು ಮೊಂಟುಗೋಳಿ ಶಾಲೆ ಮುಟ್ಟ ನಡಪಾಯನ ಓಟದ ಜಾಗೃತಿ ಜಾಥಡು ಅಭಿವೃದ್ಧಿ ಅಧಿಕಾರಿ ರಜನಿ ಡಿ ಎತ್ಕೊಂಡರು.
ಉಳ್ಳಾಲ ತಾಲೂಕು ಪಂಚಾಯತ್ ಕಾರ್ಯತುವನಾಧಿಕಾರಿ ಶೈಲಾ ಕೆ ಕಾರ್ಗಿ ಉದಿಪನ ಮಲ್ತೆರು. ಶೈಲಾ ಕೆ ಕಾರ್ಗಿ ಪಾತೆರ್ದು 100% ಓಟು ನಿಘಂಟು ಮಲ್ಪನ ಉದ್ದೇಶಡು ಜಾಗೃತಿ ಕಾರ್ಯಕ್ರಮ ನಡಪಾವನುಂಡು. ಏಪ್ರಿಲ್ 26 ಕಾಂಡೆ 7 ಹಿಡಿದು ಬಯ್ಯ ಆಜಿಮುಟ ಓಟು ಪಾಡು ಹಿಡಿದು ಪ್ರಜಾಪ್ರಭುತ್ವದ ಪರ್ಬನು ಆಚರಣೆ ಮಲ್ಪೊಡಾತಂಡು. ಬೇತೆ ಪರ್ಬಲಿನ ಆಚರಣೆ ಮಲ್ಪುನಂಚ ಓಟು ಪನ್ಪನ ಪರ್ಬನು ಜನಕಲು ಆಚರಣೆ ಮಲ್ಪೊಡು. ಸಾಹಿತಿ ಬೀಚಿ ಪಂಡಿನಂಚ ಓಟು ಪನ್ಪುನ ಇಲ್ಲಲ್ದ ಪೊಣ್ಣು ಮಗ ಎಡ್ಡೆ ರೀತಿಯ ನಡಪಾಲೆ ಒಂಜೊಂಜು ಓಟು ಬಿಳೆ ಬಾಲ್ ನೀಡಿದವ್ರ ಕಾಸು ಆಸೆಲಿಗೆ ಬೂರಂದೆ ಓಟು ಪಾಡ್ಲೆ ಎಂದು ಪಂಡಿರು. ದುಂಬುದ ಒಂಬುಡಸನು ಜನಶಿಕ್ಷಣ ಟ್ರಸ್ಟ್ ನಿರ್ದೇಶಕರು ಶೀನಾ ಶೆಟ್ಟಿ ಪಾತಿರ್ದು ಭಾರತುಡೆ ಉಳ್ಳಾಲ ಹೆಚ್ಚ ಓಟು ಪಾಡುನಂಚ ಆವಡ್ ಟ್ರಸ್ಟ್ ದುಂಬಾಡ್ತೇಡು ಓಟು ಜಾಗೃತಿದ 20 ಆದಿ ಕಾರ್ಯಕ್ರಮಗಳನ್ನು ನಡಪಾದಂಡು. ಆತ್ಮಸಾಕ್ಷಿ ಓಟು ದೇಶುಗೆ ಎಡ್ಡೆ ಜಾಗೃತ ಮತದಾರೆ ಪ್ರಜಾಪ್ರಭುತ್ವದ ನೇತಾರೆ ಪೋಡಿಗೆ ದಾಂತೆ ಪಾಡುನ ಓಟು ಗುಟ್ಟುಡು ಪಡನ್ ಪಂಡಿರು. ಬಾರೆಪುಣಿ ಈರ ಪಜೀರ್ ಗ್ರಾಮಲೇನ ಆಶಾ ಕರ್ತಿರು ಅಂಗನವಾಡಿ ಕಾರ್ಯಕರ್ತರು ಎಂಆರ್ಡಬ್ಲ್ಯೂ ಯುಆರ್ಡಬ್ಲ್ಯೂ ಸ್ವಸಹಾಯ ಸ್ತ್ರೀಶಕ್ತಿ ಸದಸ್ಯರು ತಾಲೂಕ್ ಪಂಚಾಯತ್ ಅಧಿಕಾರಿಗಳು ಬೊಕ್ಕ ವಿಶೇಷ ಚೇತನರು ಪಾಲ್ದಿತ್ತುಂಡರು. ತಾಲೂಕ್ ಪಂಚಾಯತ್ ವ್ಯವಸ್ಥಾಪಕಿ ನಿಶಾ ಈ ಪೊರ್ತೊಡಿತ್ತರು. ಪಂಚಾಯತ್ ಕಾರ್ಯಂತರು ನಳಿನಿ ಎಂಕೆ ಸೊಲ್ಮಿ ಸಂದಾಯರು. ಏನು 2024ನ ಲೋಕಸಭಾ ಚುನಾವಣೆ ಇದೆ, 26ನೇ ತಾರೀಕಿದೆ. ನಮಗೆಲ್ಲರಿಗೂ ಕೂಡ ಈ ವಿಷಯ ತಿಳಿದಿದೆ. ಆ ದಿನ ಬೆಳಗ್ಗೆ 7 ಗಂಟೆಯಿಂದ ಸಂಜೆ 6 ಗಂಟೆವರೆಗೂ ಎಲ್ಲರೂ ಕೂಡ ದಯಮಾಡಿ ತಮ್ಮ ಹತ್ತಿರದ ಮತಗಟ್ಟೆಗಳಿಗೆ ತೆರಳಿ ಮತ ಚಲಾಯಿಸಬೇಕು ಅಂತ ಹೇಳಿ ಈ ಸಂದರ್ಭದಲ್ಲಿ ನಾನು ಕೇಳ್ಕೊಳ್ತಾ ಇದ್ದೀನಿ. ಹೆಚ್ಚಿನದಾಗಿ ಏನು ಮೊದಲ ಬಾರಿಗೆ ಮತದಾನ ಮಾಡುವಂತಹ ನಮ್ಮ ವಿದ್ಯಾರ್ಥಿಗಳಿರ್ಬೋದು, ಹಾಗೆ ಈಗ ಹೋಮ್ ವೋಟಿಂಗ್ ಕೂಡ ನಡೀತಾ ಇದೆ. ಯಾರು 85+ ಇದ್ದಾರೆ ಹಾಗೂ PWD ಇದ್ದಾರೆ ಅವರಿಗೆಲ್ಲ PLOಗಳೆಲ್ಲ ಮನೆ ಮನೆಗೆ ತೆರಳಿ ಮತವನ್ನ ಚಲಾಯಿಸ್ತಾ ಇದ್ದಾರೆ. ಹಾಗೆ ಉಳಿದವರ ಎಲ್ಲರೂ ಕೂಡ ತಾವು ಕೂಡ ಮತಗಟ್ಟೆಗೆ ತೆರಳಿ ಮತ ಚಲಾಯಿಸಬೇಕು. ಹಾಗೆ ತಮ್ಮವರೊಂದಿಗೆ ಏನು ನಾವು ಎಲ್ಲ ಹಬ್ಬಗಳನ್ನ ಆಚರಿಸ್ತೀವಿ, ಎಲ್ಲ ಹಬ್ಬಗಳನ್ನ ಆಚರಿಸ್ಬೇಕಾದ್ರೂ ಅಷ್ಟೇ ನಮಗೆಲ್ಲರಿಗೂ ಗೊತ್ತಿದೆ, ಯಾರು ಹೇಳ್ಬೇಕಾಗಿಲ್ಲ. ಬೆಳಗ್ಗೆ ಎದ್ದು ಎಲ್ಲರೂ ರೆಡಿಯಾಗಿ ಸಂಭ್ರಮದಿಂದ ಆ ಹಬ್ಬನ ಆಚರಣೆ ಮಾಡ್ತಾರೆ. ಇದು ಕೂಡ ಏನು ಪ್ರಜಾಪ್ರಭುತ್ವದ ಹಬ್ಬ ದಿನ ನಾವು ರೆಡಿಯಾಗಿ ನಮ್ಮವರನ್ನು ಎಲ್ಲ ಕರೆತಂದು ಮತದಾನವನ್ನು ಮಾಡಿಸಬೇಕು. ಈ ಸಲ ನಮ್ಮ ಉಳ್ಳಾಲ ತಾಲೂಕಿನಲ್ಲಿ ಕರ್ನಾಟಕ ಮಾತ್ರ ಅಲ್ಲ ಭಾರತದಲ್ಲಿ ಅತಿ ಹೆಚ್ಚು ಮತದಾನ ಆದ ತಾಲೂಕು ಉಳ್ಳಾಲ ತಾಲೂಕು ಅಂತ ನಾವು ಮಾಡಲಿಕ್ಕೆ ನಾವೆಲ್ಲರೂ ಪ್ರಯತ್ನ ಮಾಡೋಣ. ನಮ್ಮ ಏರಿಯಾದಲ್ಲಿ ಎಲ್ಲಿಯಾದ್ರೂ ಮತದಾನ ಹೋಗದವರು ಇದ್ದಾರೆ ಒಬ್ರಿಗೊಬ್ರು ತಿಳಿಸುವುದು ಸಹಾಯ ಮಾಡುವ ಅಂತ ಹೇಳಿ ನಾವು ಘೋಷಣೆ ಮಾತ್ರ ಹಾಕುವ. ಯಾಕಂದ್ರೆ ಪ್ರಜೆಗಳೇ ಪ್ರಭುಗಳು, ಪ್ರಜೆಗಳೇ ಪ್ರಜೆಗಳೇ. ಒಡಿಪು ಜಿಲ್ಲೆ ಕಾಪು ತಾಲೂಕದ ಬೊಬ್ಬರಿಯ ದೈವಸ್ಥಾನ ಕೋಟೆ ಕಟಪಾಡಿದ ಬೊಬ್ಬರಿಯ ಬೊಕ್ಕ ಪರಿವಾರ ದೈವಲಿನ ಪಿರ ಪ್ರತಿಷ್ಠೆ ಬೊಕ್ಕ ಬ್ರಹ್ಮಕಲಶ ಸೋಮವಾರ ನಡೆತಂಡು. ಬೊಬ್ಬರಿಯ ಬೊಕ್ಕ ಪರಿವಾರ ದೈವಲಿನ ಕಾಲಾದಿ ನೇಮ ಶ್ರೀರಾಮನವಮಿದ ದಿನ ಬುಧವಾರ ನಡಪರೆ ಉಂಡು. ಒಡಿಪು ಜಿಲ್ಲೆ ಕಾಪು ತಾಲೂಕದ ಬೊಬ್ಬರಿಯ ದೈವಸ್ಥಾನ ಕೋಟೆ ಕಟಪಾಡಿದ ಬೊಬ್ಬರಿಯ ಬೊಕ್ಕ ಪರಿವಾರ ದೈವಲಿನ ಪಿರ ಪ್ರತಿಷ್ಠೆ ಬೊಕ್ಕ ಬ್ರಹ್ಮಕಲಶಗು ಸೋಮವಾರ ಅಟ್ಟಣೆ ಮಲ್ತದಿತ್ತೇರು. ವೇದಮೂರ್ತಿ ಅಂಬಾಡಿ ಪ್ರವೀಣ್ ತಂತ್ರಿಯರ್ನ ಪೌರೋಹಿತ್ಯಡು ಕಾಣೆ ವಿಧಿವಿಧಾನುಲೆನು ಕರಿತದು. ಬೊಬ್ಬರಿಯ ಬೊಕ್ಕ ಪರಿವಾರ ದೈವಲಿನ ಪಿರ ಪ್ರತಿಷ್ಠೆ ಮಲ್ತದು 48 ಕಳಶ ಸೇರ್ದು ಬ್ರಹ್ಮಕಲಶ ನಡಪಾಯರು. ಬೊಬ್ಬರಿಯ ದೈವದ ದರ್ಶನ ಸೇವೆ ಆದು ಮಧ್ಯಾಹ್ನ ಮಲ್ಲಮಟ್ಟದ ನುಪ್ಪಪ್ರಸಾದ ನಡೆತಂಡು. ಕೋಟೆ ಗ್ರಾಮ ಕಟಪಾಡಿ ಬೊಕ್ಕ ಸುತ್ತಮುತ್ತದ ಭಕ್ತರು ಅಂಚನೆ ಊರ ಪರ ಊರ ಭಕ್ತರು ಈ ಪೊರ್ತುಡಿತದು ಬೊಬ್ಬರಿಯ ಬೊಕ್ಕ ಪರಿವಾರ ದೈವಲಿನ ಇಂಬು ನಟ್ಟುಂಡೆರು. ಕೋಟೆ ಕಟಪಾಡಿ ಬೊಬ್ಬರಿಯ ದೈವಸ್ಥಾನದ ಮರ್ಯಾದಿ ಗುರ್ಕಾರ್ಯರು ಶುಭೋದಯ ಶೆಟ್ಟಿ ಕೋಟೆಬೂಡು, ಗುರ್ಕಾರ್ಯರು ಜಗನ್ನಾಥ ಕೋಟೆ, ಪ್ರಧಾನ ಕಾರ್ಯಂತರು ಅರುಣ್ ಚಂದ್ರ ಕೋಟ್ಯಾನ್, ಪ್ರಧಾನ ಪಣೌದಾಧಿಕಾರಿ ಪ್ರಸನ್ನ ಪೂಜಾರಿ, ದೈವಸ್ಥಾನದ ಪೂಜಾರಿ ಹರಿಶ್ಚಂದ್ರ ಪೂಜಾರಿ, ಬೊಬ್ಬರಿಯ ದೈವಸ್ಥಾನ ಜೀರ್ಣೋದ್ಧಾರ ಸಮಿತಿ ಕೋಟೆದ ಪದಾಧಿಕಾರಿಗಳು ಬೊಕ್ಕ ಸರ್ವ ಸದಸ್ಯರು, ಕೋಟೆಬೂಡು ಕರ್ತಾರ್ಯರು, ಪಟ್ನಾ 4 ಗುರಿಕಾರ್ಯರು ಈ ಪೊರ್ತುಡಿತ್ತರು.
ನರಮಾಣ್ಯಗ ಇರುವ ವರ್ಷ ಪಂಡ ಮಲ್ಲ ವಿಷಯಾತ್ ಒಂಜಿ ಸಂಸ್ಥೆಗೆ ಇರುವ ವರ್ಷ ಪಂಡ ಮಲ್ಲ ಸಂಗತಿಯಿಂದ ಪಣಿಕ ಬಿತ್ತಲಿನ ಪುದರಪೋಯಿ ಕವಿ ಹಾಸ್ಯ ಸಾಹಿತಿ ಎಚ್ ದುಂಡಿರಾಜ್ ಪಂತೇರು ಯುಎಇ ಬ್ರಾಹ್ಮಣ ಸಮಾಜ ದುಬೈದ ವಿಂಶತಿ ವೈಭವ ದುಬೈ ಕಾರ್ಯಕ್ರಮಟ್ಟು ತಮ್ಮನದ ಮರ್ಯಾದೆ ತಂದು ಅರ್ಪಾತಿರಿಯರು. ಯುಎಇ ಬ್ರಾಹ್ಮಣ ಸಮಾಜ ದುಬೈದ ಇರುವ ವರ್ಷದ ವಿಂಶತಿ ವೈಭವ ದುಬೈ ಕಾರ್ಯಕ್ರಮ ಶನಿವಾರ ನಡೆತಂಡ. ಸಂಘದ ತಾಪಕ ಸಂಚಾಲಕರು ಸುಧಾಕರ್ ಪೇಜಾವರ ಮಾತ್ರೆಲ್ಲ ಎದ್ಕೊಂಡು ಪಾತೆರೆದು ಸಂಘದ ಬಗೆಟ್ ಮಾಹಿತಿ ಕೊರ್ದು ಬೇತೆ ಬೇತೆ ಸಂಸ್ಕೃತಿದ ನಡುಟು ನಮ್ಮ ಸಂಸ್ಕೃತಿಯನ್ನು ಪ್ರದರ್ಶನ ಮಲ್ಪರ ಅವಕಾಶ ಕೊರ್ನ ಮುಲ್ಪದ ರಾಜಮನೆತನದಕ್ಲೇನು ನೆಂಪು ಮಲ್ತನುಡು 2014 ದಶಮಾನೋತ್ಸವ ಮಲ್ತದ ಈ ಒಂದು ವರ್ಷಡು ಇರುವ ಕಾರ್ಯಕ್ರಮ ನಡಪಾದ ಅಂತ ಪಂಡೇರು. ಯುಎಇ ಬ್ರಾಹ್ಮಣ ಸಮಾಜದ ಸದಸ್ಯರಾದ ಸೇವಿಸಿಂದಾಯಿನ ಸಾಧಕರಾಯಿನ ಪುತ್ತಿಗೆ ವಾಸು ಭಟ್ ಬೊಕ್ಕ ಅರಿನ ಬೊಡಿದಿ ವಾಣಿ ಭಟ್ ಕೃಷ್ಣಮೂರ್ತಿ ಐತಾಳ 2023 ಸಂಘ ತಾಪನೆ ಮಲ್ಪೆರೆ ಪುಣೆಯಿನ ತಾಪಕ ಸಂಚಾಲಕಿಯರು ಜಯರಾಮ ಸೋಮಯಾಜಿ ಬೊಕ್ಕ ನಳಿನಿ ಸೋಮಯಾಜಿ ಶಿವರಾಮ್ ಭಟ್ ಬೊಕ್ಕ ರೇಖಾ ಭಟ್ ಅನಂತ ತಂತ್ರಿ ಬೊಕ್ಕ ಸಂಧ್ಯಾ ತಂತ್ರಿ ಸುಧಾಕರ್ ರಾವ್ ಪೇಜಾವರ ಬೊಕ್ಕಾರಿನ ಬೊಡೆದಿಗ ವಿಪ್ರರತ್ನ ಪ್ರಶಸ್ತಿ ಕೊರ್ದು ತಮ್ಮನದ ಮರ್ಯಾದೆ ಮಲ್ತೆರು. ಬ್ರಾಹ್ಮಣರು ಸೇರಿನಂಚ ಬೇತೆ ಬೇತೆ ಸಮಾಜದಕ್ಲೆಗ ವಿಪ್ರ ವಿಭೂಷಣ ವಿಪ್ರಭೂಷಣ ವಿಪ್ರಶ್ರೀ ಪ್ರಶಸ್ತಿ ವಿಪ್ರಪೋಷಕ ಪ್ರಶಸ್ತಿ ಕೊರ್ದು ಮರ್ಯಾದೆ ಮಲ್ತೆರು. ಪಣಿಕ ಬಿತ್ತಲಿನ ಮಲ್ಲ ಕವಿ ಹಾಸ್ಯ ಸಾಹಿತಿ ಎಚ್ ದುಂಡಿರಾಜರಿಗೆ ಗಡ್ಡದ ತಮ್ಮನದ ಮರ್ಯಾದೆ ಮಲ್ತೆರು. ದುಂಡಿರಾಜ್ ಪಾತಿರ್ದು ದುಬೈಡ್ ಸನ್ಮಾನದೆತ್ತನೋ ಮಲ್ಲ ಭಾಗ್ಯ ತಾನು ಸಾಹಿತ್ಯ ಸುರು ಮಲ್ತದು 40 ವರ್ಷ ಆಡ್. ಈ ಮರ್ಯಾದೆ ಕನ್ನಡ ಕಾವ್ಯಗೂ ಕನ್ನಡ ಭುವನೇಶ್ವರಿಗೂ ಸಂದಿನ ಮರ್ಯಾದೆ. ನರಮಾಣ್ಯಗೂ ಇರುವ ವರ್ಷ ಪಂಡ ಮಲ್ಲ ವಿಷಯಾತ್ ಒಂಜಿ ಸಂಸ್ಥೆಗೆ ಇರುವ ವರ್ಷ ಪಂಡ ಮಲ್ಲ ಸಂಗತಿ ಪಂಡೇರು. ಯಕ್ಷಗಾನ ಕಲಾವಿದರಾಯನ ವಿದ್ಯಾ ಕೋಲಿಯೂರು ದೀಪಕ್ ರಾವ್ ಪೇಜಾವರ ಜವಣೆ ಭಾಗವತರು ಚಿನ್ಮಯ ಭಟ್ ಕಲ್ಲಡ್ಕ ಮೊಕ್ಲೆಗ್ ಮರ್ಯಾದೆ ಸಂದಾಯ್ತ ಮಲ್ತೆರು. ಸಂಘದ ಪೋಷಕರು ಮಲ್ಲ ಬಿನ್ನೆರು ಫ್ರಾಂಕ್ ಫೆರ್ನಾಂಡಿಸ್ ಪಾತೆರ್ದು ಜಾತಿ ಧರ್ಮ ತೂವಂದೆ ಮಾತಾ ಜಾತಿ ಧರ್ಮದಕ್ಲೇನ್ ಲೆತ್ತದು ಮರ್ಯಾದೆ ಮಲ್ತಿದೇರು. ಬ್ರಾಹ್ಮಣ ಪಂಡ ವೇದಶಾಸ್ತ್ರ ತಿರಿನಕಲು ಜನಕ್ಲಿನ ಬಗೆಟ್ ಚಿಂತನೆ ಮಲ್ಪನಕಲು ಒಂದು ಅರ್ಥ ಏಪ ನಮ್ಮ ಮತ ಒಂಜೇ ಜಾತಿಯಿಂದ ಎನ್ನುವನ ಅಪಗ ದೇಶದ ಉದ್ಧಾರ ಆಪುಣೊಂದು ಪಂಡೇರು. ಕರ್ನಾಟಕ ಸಂಘ ದುಬೈದ ಸರ್ವೋತ್ತಮ ಶೆಟ್ಟಿ ಮಲ್ಲ ಬಿನ್ನೆರಾದು ಪಾಲ್ದೆತ್ತೊಂಡೇರು. ತರಾವರಿ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಅಟ್ಟಣೆ ಆದಿತ್ತಂಡು. ನಾವು 2014 ನವೆಂಬರಲ್ಲಿ ದಶಮಾನೋತ್ಸವ ಮಾಡಿದ್ದೆವು. ಅದಾದ ನಂತರದ ಇತ್ತೀಚಿನ ಕೆಲವು ಮೈಲಿಗಲ್ಲುಗಳಲ್ಲಿ ಮುಖ್ಯವಾದಂಥದ್ದು ನಮ್ಮ ಕರೋನಾದ ಸಮಯದಲ್ಲಿ ಬಂದಂಥ ದೊಡ್ಡ ಸವಾಲು. ಕಳೆದ 1 ವರ್ಷದಿಂದ ನಾವು ಮಾಡಿದಂಥ ಸಾಧನೆಗಳು 20 ಕಾರ್ಯಕ್ರಮಗಳನ್ನು ಮಾಡ್ತಾ ಇದ್ದೇವೆ. ಇದು 19ನೇ ಕಾರ್ಯಕ್ರಮ ಜನವರಿಯಲ್ಲಿ ಆದರೂ ಕೂಡ 20ನೇ ಕಾರ್ಯಕ್ರಮ ಇವತ್ತು. ದಾಖಲೆ 20 ಕಾರ್ಯಕ್ರಮಗಳನ್ನು ನಾವಿಲ್ಲಿ ಇವತ್ತು ಪ್ರಸ್ತುತಪಡಿಸ್ತಾ ಇದ್ದೇವೆ. ಇದೆಲ್ಲವೂ ನಿಮ್ಮೆಲ್ಲರ ಸಹಕಾರದಿಂದ ಆದಂತಹದ್ದು. ದುಬಾಯಿಯಲ್ಲಿ ಬಂದು ಸ್ವೀಕರಿಸಿದ್ದು ಇನ್ನೂ ದೊಡ್ಡ ಭಾಗ್ಯವಯ್ಯ ಅಂತ ನಾನು ಹೇಳಬೇಕಾಗುತ್ತೆ. ನಾನು ಸಾಹಿತ್ಯ ಶುರು ಮಾಡಿ 40 ವರ್ಷ ಆಯಿತು. ಈ ಸಾಹಿತ್ಯ ಎಂಬ ಕಾರಣಕ್ಕೆ ನನಗೆ ಇವತ್ತು ಇಷ್ಟು ದೊಡ್ಡ ಭಾಗ್ಯವನ್ನು ನೀವು ಕೊಟ್ಟಿದ್ದೀರಿ. ಇದು ಡುಂಡಿರಾಜನಿಗೆ ಸಂದ ಗೌರವ ಅಲ್ಲ, ಇದು ಕನ್ನಡ ಕಾವ್ಯಕ್ಕೆ ಸಂದ ಗೌರವ, ಕನ್ನಡ ಭುವನೇಶ್ವರಿಗೆ ಸಂದ ಗೌರವ. 20 ವರ್ಷ ಕಳೆಯೋದು ಒಬ್ಬ ಮನುಷ್ಯನ ಜೀವನದಲ್ಲಿ ಅದೇನು ದೊಡ್ಡ ವಿಷಯ ಅಲ್ಲ. ಆದರೆ ಒಂದು ಸಂಸ್ಥೆ 20 ವರ್ಷ ಪೂರೈಸಿದೆ ಅಂತಂದರೆ ಅದು ಬಹುದೊಡ್ಡ ಘಟನೆ. ನಮಗೆ ಬೇಕಾದುದು ಜಾತಿ ಮತ ಧರ್ಮ ಅಲ್ಲ, ನಮಗೆ ಬೇಕಾದುದು ಪ್ರೀತಿ ನೀತಿ ನ್ಯಾಯ ಜ್ಯೋತಿ. ಇನ್ನು ಮುಂದೆ ನಾವೆಲ್ಲರೂ ಮಾನವರಂತೆ ಎಣಿಸಿ ಸೌಹಾರ್ದದಿಂದ ಸಹೋದರ ಸಹೋದರಿಯಂತೆ ಜೀವನ ನಡೆಸುವ. ಯಾಕೆಂದರೆ ಇನ್ ದಿಸ್ ವರ್ಲ್ಡ್ there is only one religion of love. In this world there is only one caste of humanity. In this world there is only one language of the hearts.
ಇಂಟರ್ನ್ಯಾಷನಲ್ ಬಂಡ್ಸ್ ವೆಲ್ಫೇರ್ ಟ್ರಸ್ಟ್ ದಾನಿಲೆಟ್ ಕುಡ್ಲಡ್ ಸೋಮವಾರ ಬಿಸು ಪರ್ಬ 2024 ಲೇಸು ನಡೆತಂಡು. ಡಾಕ್ಟರ್ ಅತ್ತೂರು ಸದಾನಂದ ಶೆಟ್ಟಿ ಗುರ್ಕಾರ್ಮಿಡು ಬೆದ್ರದ ಜಯಶ್ರೀ ಅಮರನಾಥ ಶೆಟ್ಟಿ ಲೇಸು ಉದಿಪನ ಮಲ್ತೆರು. ಇಂಟರ್ನ್ಯಾಷನಲ್ ಬಂಡ್ಸ್ ವೆಲ್ಫೇರ್ ಟ್ರಸ್ಟ್ ದ ಬಲ್ಮಠ ಕುಡ್ಲ ದಾನಿಲಿಟ್ ಬಿಸು ಪರ್ಬ 2024 ಲೇಸು ಸೋಮವಾರ ಬಯ್ಯಗ್ ಬಲ್ಮಠದ ಕುಡ್ಲ ಫೆವಿಲಿಯನ್ ನಿಡು ಅಟ್ಟಣೆ ಆದಿತ್ತಂಡು. ಇಂಟರ್ನ್ಯಾಷನಲ್ ಬಂಡ್ಸ್ ವೆಲ್ಫೇರ್ ಟ್ರಸ್ಟ್ ದ ತಾಪಕ ಗುರ್ಕಾರ್ಯರು ಡಾಕ್ಟರ್ ಅತ್ತೂರು ಸದಾನಂದ ಶೆಟ್ಟಿ ಗುರ್ಕಾರ್ಮಿಡು ಬೆದ್ರದ ಶ್ರೀಮತಿ ಜಯಶ್ರೀ ಅಮರನಾಥ ಶೆಟ್ಟಿ ಲೇಸನು ಉದಿಪನ ಮಲ್ತೆರು. ಬಿಸು ಪರ್ಬಡು ಕಣಿದೀಪನ ವಿಶೇಷ ಆದಿತ್ತದು ಪುಂಜವನಕಲು ಧೂಪ ದೀಪ ಪತದು ಕಣಿಪುಡ ಅಡಿಯರು ಒಡಿಪು ಸಮೂಹ ಶಿಕ್ಷಣ ಸಂಸ್ಥೆ ಮಣಿಪಾಲದ ಜೊತೆ ಪ್ರಾಧ್ಯಾಪಕರು ಶ್ರೀಮತಿ ಅರ್ಪಿತಾ ಪ್ರಶಾಂತ್ ಶೆಟ್ಟಿ ಬಿಸು ತಮ್ಮ ದೀಪ ಕೊರ್ದು ಬಿಸು ಪರ್ಬದ ಬಗೆಟ್ ಪೊಲಬ್ ಮಲ್ತ ಕೊರಿಯರು. ಬಿಸು ಪರ್ಬದ ಲೆಕ್ಕಡು ಸಂಘಟಕರಾದು ಬೇತೆ ಬೇತೆ ವಲಯದ ಸಾಧಕರಾದ ಪುನಃ ರಾಜಗೋಪಾಲ್ ರೈಯರಿಗೂ ಸಂಘಟನಾ ಮಾಣಿಕ್ಯ ಪನ್ಪುನ ಬಿರುದು ಕೊರ್ದು ಅರನ ಬೊಡಿಗಿನ ಒಟ್ಟುಗೂ ತಮ್ಮನದ ಮರ್ಯಾದೆ ಮಲ್ತೆರು. ರಾಜಗೋಪಾಲ್ ರೈ ಪಾತಿರ್ದು ಟ್ರಸ್ಟ್ಗೂ ಸೊಳ್ಮೆ ಸಂದಾಯರು. ಇಂಟರ್ನ್ಯಾಷನಲ್ ಬಂಡ್ಸ್ ವೆಲ್ಫೇರ್ ಟ್ರಸ್ಟ್ ದ ಗುರ್ಕಾರ್ಯರು ಕಾಪದ ಶಾಸಕರಾದ ಪುನಃ ಗುರುಮೆ ಸುರೇಶ್ ಶೆಟ್ಟಿ ಪಾತಿರ್ದು ಮುಲ್ಪ ಬಿಸು ಪರ್ಬನು ಅರ್ಥಪೂರ್ಣವಾದ ಆಚರಣೆ ಮಲ್ತೊಂದುಂಡು ಮೆತ್ತ ಓಲ್ನ ಆಚರಣೆ ಮಲ್ಪುದಿರು. ಮಾತಾ ಪರ್ಬಲಿನ ಪಿರೋಡು ಒಂಜೊಂಜಿ ಅರ್ಥ ಉಂಡು ನಮ್ಮ ಊರದ ಸಂಸ್ಕೃತಿನ ಒಂದು ತೋಜ ಉಂಡು ಪಂಡಿರು. ಡಾಕ್ಟರ್ ಅತ್ತೂರು ಸದಾನಂದ ಶೆಟ್ಟಿ ಗುರ್ಕಾರ್ಮದ ಪಾತ್ರ ಪಂಡಿರು. ಟ್ರಸ್ಟ್ ದ ಕಾರ್ಯ ಗುರ್ಕಾರ್ಯರು ದೇವಿಚರಣ್ ಶೆಟ್ಟಿ, ಪುಂಜಾನಕ್ಲಿನ ವಿಭಾಗದ ಗುರ್ಕಾರ್ದಿ ವಿಜಯಲಕ್ಷ್ಮಿ ಬಿ ಶೆಟ್ಟಿ ಬೊಕ್ಕ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ವಿಜಯಲಕ್ಷ್ಮಿ ರೈ ಕಲ್ಲಿಮಾರ್ ತಾರನಾಥ ಶೆಟ್ಟಿ ಬೋಳಾರ ಈ ಪೊರ್ತುಡಿತ್ತರು. ಕದ್ರ ನವನೀತ ಶೆಟ್ಟಿ ಕಾರ್ಯಕ್ರಮ ಸುಧಾರ್ಥ ಕೊರಿಯರು. ನಮ್ಮ ಸ್ಕೂಲ್ ಹುಡುಗರ ಕಮ್ಮಿ ಮಾರ್ಕೆಟಿಂಗ್ ನಮ್ಮೇಲೆ ಕಮ್ಮಿದ ಏರುಳ್ಳಿ ಅಂತ ಖುಷಿ ನಂಜೆ ಅಂಚೆದಂತ ಮನಸ್ಸಿಗೆ ಸಮಾಧಾನ ಆಗುತ್ತೆ ದಯಪಂಡ ನಮ್ಮ ಏಪಲ ನಮ್ಮ ಒಂದು ಸಂಸ್ಥೆಯಲ್ಲಿ ಸಮಾಜಮುಖಿಯಾದ ಕೆಲಸ ಮಾಡ್ಕೊಂಡು ಬಂದ ನಮ್ಮ ಸಂಸ್ಥೆ ಪದ್ಯಕ್ಕೆ ಲಾಭ ಪಡೆದು ಸನ್ಮಾನ ಅವು ಈ ಟ್ರಸ್ಟ್ದ ಎನ್ನಾಗ ಗೊತ್ತಿಲ್ಲ ಮಾತೆರೆಗಳ ಸಂದಿನ ಪ್ರತಿ ಊರಿಗಳ ಮಲ್ಪರ ಬಂದಿಗೆ ಒಂದು ಕಾರಣ ಕಟ್ತಾ ಇರಬೇಕು ಅಂದ್ರೆ ಮಾತೆರೆಗಳ ಒಂದು ಸಂದಿನ ಅನ್ಕೊಂಡೊಂದು ಅವನಿಗೆ ಮುತ್ತು ಒಂಜಿ ಮಾಣಿಕ್ಯ ಅಂಚಿನ ದಂಡ ರತ್ನ ರಾಜಕುಮಾರ ಇಲ್ಲ ಸಚಿನ್ ರಾಜಕುಮಾರ ಇಲ್ಲ రెండు ಅಂಚನೆ ಐದು కొంచెం పొసత్తు తేర్పడేది ಡಾಕ್ಟರ್ ಗೌತಮಿ ಅದು ತೇರ್ಪಡೆ ಇದ್ದ ಗೊತ್ತಾಗಲಾದ್ರೆ ನಮ್ಮ ಮಾವಿಡ ಗೊತ್ತಾವ ಮಾವಿಡ ಪತ್ತ ತಿರ್ತಾವ ಮೊದಲ ಕಲ್ಲುಳ್ಳ ಕಮ್ಮ ಆ ಆಸ್ತಿಕತೆದ ಅಗಾಧತೆ ನಮ್ಗೆ ತೋದಲ್ಲ ಏನು ಪೂರ್ವ ಸಂಸ್ಕೃತಿ ಬಂದಾಗ ಬಹುಶಃ ಈ ದೈವಸ್ಥಾನ ಮೂಲಸ್ಥಾನ ನಾಗಸ್ಥಾನದಲ್ಲಿ ಎప్పుడు ಪಂಪದೆ ಗಾಳಿಪಟ ಎತ್ತಿ ನಿಂತುಕೊಂಡ ಸೂತ್ರ ನಮಗೆ ಇಟ್ಟುಕೊಂಡಿದೆ ಅಂಚಾದು ವರ್ಷ ಒಂದೇ ಸರ್ತಿ ಎರಡು ಸರ್ತಿ ಮೂರು ಸರ್ತಿ ನಾಲ್ಕು ಸರ್ತಿ ನಮ್ಮ ಕುಟುಂಬ ಒಟ್ಟವರು ನಮ್ಮ ಸಮುದ್ರ ಗಟ್ಟಿ ಅವರು ಪಂಪಿನ ಯೋಚನೆ ಒಂದು ನಮ್ಮ ಹಿರಿಯರು ಮಧ್ಯನ ಒಂದು ವ್ಯವಸ್ಥೆ ಇಲ್ಲಿ ಪಗ್ಗು ಶುರುವಾಂಡು ನನ್ನ ಪಗ್ಗುಡು ಬದ್ದೇರ್ಮ ಕೈ ಬಿದ್ದು ಪಾಡು ನನಗ ಕಂಡಗೊಂದೆ ಗೊಬ್ಬರ ಕಮ್ಮಿತ್ತು ನಂಡ ಅಂಬಿದ ಬೆಜೆಂಡಿಗಂತ ರಾಶಿ ಪಾಡು ನಂಡ ನಂಡ ಆ ಪಗ್ಗು ಇಂಚ ಮಾರಾಯ ಅತ್ರ ನಂಡ ಬಿಸು ಇಂಚ ಮಾರಾಯ ಎಂದು ಪಾತಿರಲಿ ಇನಿ ಕಂಡ ಪೂರ ಬೈಲು ಕಂಡಗ ಪೂರ ಬೊಟ್ಟಿ ಕಂಡದ ಮಣ್ಣನ್ನು ದಿಂಜಾದು ಬಿಸು ಪರ್ಬ ಮಲ್ಪ ಬಂದ ನನಗ ಇನಿ ಆ ಬಿಸುಗು ಓ ಪಾಯಸ ಮಲ್ಪಗೆ ನಾನು ಒಂಜಾತಿ ಜನ ಬಂದ್ಬೇರು ಉರ್ದು ಸಲದ ಪಾಯಸ ಏನಿ ಇಂಕಂದು ದಯಪಡ ಕಡಲೆ ಸಲಹೆವು ಪದಗಿ ಸಲಹೆವು ಉರ್ದು ಸಲಹೆವು ನೆಟ್ಟ ವ್ಯತ್ಯಾಸ ನಂಗೆ ತೆರಿಯಂದಿನ ಚಿತ್ತಿನ ಜನಮಾನಿದ ನಮ್ಮ ನಡುಟು ಇಲ್ಲ. ಶ್ರೀರಾಮ ಭಜನಾ ಮಂಡಳಿ ನವಮಂಗಳೂರು ಬಂದರ್ ಶ್ರೀ ವಿಶ್ವನಾಥ ದೇವಸ್ಥಾನ ಬದವಿದೆ ಕೈಗಾರಿಕಾ ಪ್ರದೇಶ ಬೈಕಂಪಾಡಿಯಿಂದ 5ನೇ ವರ್ಷದ ಶ್ರೀರಾಮನವಮಿ ಉಚ್ಚೆಯ ಸುವರ್ಣ ಸಂಭ್ರಮೋತ್ಸವ ನಡೆತೊಂದಿದ್ದು 2ನೇ ದಿನ ಧಾರ್ಮಿಕ ಸಭೆ ಅಟ್ಟಣೆ ಆದಿತ್ತಂಡು.
ಶ್ರೀರಾಮ ಭಜನಾ ಮಂಡಳಿ ನವಮಂಗಳೂರು ಬಂದ ಶ್ರೀ ವಿಶ್ವನಾಥ ದೇವಸ್ಥಾನ ಪದವಿದೆ ಕೈಗಾರಿಕಾ ಪ್ರದೇಶ ಬೈಕಂಪಾಡಿ ಇಂದತ್ತ 5ನೇ ವರ್ಷದ ಶ್ರೀರಾಮನವಮಿ ಉಚ್ಚಯ ಸುವರ್ಣ ಸಂಭ್ರಮೋತ್ಸವ ಏಪ್ರಿಲ್ 13-17 ಮುಟ್ಟ ನಡೆತಂದುಂಡು. ಸುವರ್ಣ ಸಂಭ್ರಮೋತ್ಸವದ ಲೆಕ್ಕುಡು ಧಾರ್ಮಿಕ ಸಭೆ ಅಟ್ಟಣೆ ಆದಿತ್ತಂಡು. ಪ್ರಧಾನ ಕಾರ್ಯಂತರು ಪದ್ಮನಾಭ ಮರುಳಿ ಮಾತಿನಿಂದ ಎತ್ಕೊಂಡರು. ಪಣವದ ಗುರ್ಕಾರ್ಯರು ವಿಠಲ ಸುರುತ ಪಾತ್ರ ಪಣಿದು ವಿಷಯಾದು ಮುದಿಯರು. ಶ್ರೀರಾಮ ಭಜನಾ ಮಂದಿರದ ಗುರ್ಕಾರ್ಯರು ಸುಂದರ್ ರಾಮ್ ಗುರ್ಕಾರ್ಮಿಡ್, ನವಮಂಗಳೂರು ಬಂದರ್ ಪ್ರಾಧಿಕಾರದ ಗುರ್ಕಾರ್ಯರು ಡಾಕ್ಟರ್ ವೆಂಕಟರಮಣ ಅಕ್ಕರಾಜು ವೇರ್ನ ಬೊಡೆದಿ ಸುಷ್ಮಾ ಅಕ್ಕರಾಜು ಧಾರ್ಮಿಕ ಸಭೆಯನ್ನು ಉದೀಪನ ಮಲ್ತೆರು. ಸುಷ್ಮಾ ಅಕ್ಕರಾಜು ಪಾತಿರ್ದು ಕಾರ್ಯಕ್ರಮವನ್ನು ಉದ್ದೇಶಿಸಾದ ಪಾತಿರ್ದು ಶ್ರೀರಾಮ ಭಜನಾ ಮಂದಿರದ 5ನೇ ವರ್ಷದ ಗೌಜಿ ಶ್ರೀರಾಮನವಮಿ ಉಚ್ಚಯಗೂ ಎಡ್ಡೆಪ್ಪು ಬಯಕಿಯರು. ಶ್ರೀ ಮಹೇಶ್ ಮೂರ್ತಿ ಸುರತ್ಕಲ್ ಧಾರ್ಮಿಕ ಉಪನ್ಯಾಸ ಕೊರಿಯರು. ಸುಷ್ಮಾ ಅಕ್ಕರಾಜುರಿಗೂ ತಮ್ಮನದ ಮರ್ಯಾದೆ ಮಲ್ತೆರು. ಸ್ಥಾಪಕ ಗುರ್ಕಾರ್ಯರು ಸುಬ್ಬಣ್ಣ ವಿಶ್ವೇಶ್ವರ ಬದವಿದೆ ಶ್ರೀ ವಿಶ್ವನಾಥ ದೇವಸ್ಥಾನದ ಮುಕ್ತೇಸರರು ಸರಸ್ವತಿ ರಾವ್ ಬದವಿದೆ ಇಂಚ ಕರಿನ 5 ವರ್ಷಲಿಡ್ದು ಭಜನಾ ಮಂದಿರೊಳಗಾದ ಮಿಂದಿನಕ್ಲಿಗ್ ಕರೆದು ಪೋಯಿನಕ್ಲಿನ ಇಲ್ಲದಕ್ಲಿಗ್ ತಮ್ಮನದ ಮರ್ಯಾದೆ ಮಲ್ತೇರು. ಶ್ರೀರಾಮ ಭಜನಾ ಮಂಡಳಿದ ಒತ್ತು ಗುರ್ಕಾರ್ಯರು ಹರಿನಾರಾಯಣ ರಾವ್, ಶೇಖರ ನಾಯಕ್ ಇಂಚ ಪದಾಧಿಕಾರಿಗಳು ಈ ಪೊರ್ತುಡಿ. Tell our new generation also, as well as this Bhajana Sampradayam also. This is what I would like to tell everyone, and this is very nice, and keep doing this, and you should be there every week or something. They should gather, and all students as well as especially the young children go to the schools, and then maybe they should get together as something, and they should tell them one story in the Ramayana, like all the Kandas, like maybe in the Bala Kanda, tell them with the present current situation, why how it is appropriately related to the present generation also. ಈ ಭಕ್ತಿ ಪಂಥ ಅಂತ ಹೇಳುವಂಥದ್ದು ಇದು ಏನು ಮಾಡಿತು ಕೇಳಿದರೆ, ವೇದಗಳು ಅಥವಾ ಪುರಾಣಗಳ ಒಟ್ಟು ಕಥೆಗಳು, ಅದರ ಸಾರಗಳು, ಅದರ ಒಟ್ಟು ಅಂಶಗಳೇನಿದ್ದಾವೆ ಇದನ್ನು ಅತ್ಯಂತ ಸುಲಭವಾಗಿ ಸರಳವಾದ ವಾಕ್ಯದಲ್ಲಿ ಎಲ್ಲ ಜನರು, ಅಂದರೆ ಪುರಾಣ ಮತ್ತು ವೇದಗಳು ಒಂದು ಉತ್ತಮವಾದಂಥ ಭಾಷೆ, ಅಂದರೆ ಅದಕ್ಕೆ ಅಧ್ಯಯನ ಬೇಕು. ಆ ಭಾಷೆಯನ್ನು ಕಲಿಬೇಕಾದ್ರೆ ಅಷ್ಟು ಸರಳ ಇಲ್ಲ, ಅದರ ಹಿಂದೆ ತುಂಬ ಅಧ್ಯಯನ ಮಾಡಬೇಕು. ಒಡಿಪು ಜಿಲ್ಲೆ ಕಟ್ಪಾಡಿ ಪೇಂಟೆ ಸುತ್ತಮುತ್ತದ 1 ಕಿಲೋಮೀಟರ್ ಸುತ್ತುಡು ಕರಿನ 1 ತಿಂಗಳು ಮೊಬೈಲ್ ನೆಟ್ವರ್ಕ್ ಇಡೀ ಬಂದ್ ಬೂರ್ದುಂಡು. ಖಾಸಗಿ ಕಂಪನಿಲಿನ ಮೊಬೈಲ್ ಫೋನ್ ಬೊಕ್ಕ ಇಂಟರ್ನೆಟ್ ಗಳಿಸಿನಕ್ಲಿಗೂ ಭಾರಿ ಸಮಸ್ಯೆ ಎದುರಿಸಾಂದುಲ್ಲೆರೋ. ಒಡಿಪು ಜಿಲ್ಲೆ ಕಟ್ಪಾಡಿಡು ಮೊಬೈಲ್ ಕಂಪನಿ ಬೊಕ್ಕ ಟವರ್ ಪಾಡ್ದಿನ ಜಾಗದ ಯಜಮಾನರನ್ನ ನಡುತ್ತಾ ಒಪ್ಪಂದ ಮುಗಿ ನೀಡಿದವ್ರ ಏರ್ಟೆಲ್, ವಿಐ ಬೊಕ್ಕ ಜಿಯೋ ಗಳಿಸಿನಕ್ಲಿಗೂ ನೆಟ್ವರ್ಕ್ ಇಜ್ಜಂದಿನಂಚ ಆತಂಡು. ಫೋನ್ ಮಲ್ಪೆರೆ ಬತ್ತಂಡ ದೆಪ್ಪರೆ ಸಾಧ್ಯ ಹೊಂದಿಜ್ಜಿ. ಆನ್ಲೈನ್ ಪಣವು ವ್ಯವಹಾರ, ವರ್ಕ್ ಫ್ರಮ್ ಹೋಮ್, ಆಫೀಸ್ ನಿಚ್ಚದ ಕೆಲಸ ಮಲ್ಪರೆ ಕಷ್ಟ ಬರೊಂದಿತ್ತದು. ಜನಕ್ಲಿನ ಕಷ್ಟಗೂ ಕೆಬಿ ಕೊರ್ಪುನಕ್ಲೆ ಇಜ್ಜಿರಂದು ಸಾರ್ವಜನಿಕರು ದೂರ್ದೇರು. ಮೊಬೈಲ್ ಸೇವೆ ಒದಗವನ ಕಂಪನಿಲು ಟವರ್ ಇಜ್ಜಂದು ಎಂಕುಲು ದಾಲ ಮಲ್ಪರೆ ಸಾಧ್ಯ ಇಜ್ಜಿ ಕೈತಲಡು ಬದಲ್ ಜಾಗೆಲ ತಿಕ್ಕೊಂದಿಜ್ಜಿನ ಪನ್ನೊಂದುಲ್ಲ. ಏರ್ಟೆಲ್ ಸಂಸ್ಥೆದ ಊರ್ದ ಅಧಿಕಾರಿಗಳನ್ನು ವಿಚಾರಿಪನಗ ಬದಲ್ ಟವರ್ಗೂ ವ್ಯವಸ್ಥೆ ಆವಂದೆ ದಾಲ ಮಲ್ಪನಂಚ ಇಜ್ಜಿ ಬದಲ್ ಜಾಗೆದ ವ್ಯವಸ್ಥೆ ಆಂಡ ಟವರ್ ಕಟ್ಟುವ ಅಂತ ಪನ್ನೊಂದುಲ್ಲೇರು. ನೆಟ್ವರ್ಕ್ ತಿಕ್ಕಂದೆ ಸೋಸದಿನ ಕಟ್ಪಾಡಿ ಊರ್ದಕ್ಕಲು ಮೊಬೈಲ್ ಸೇವೆ ಮಲ್ತು ಕೊರ್ಪನ ಸಂಸ್ಥೆಲಿಗೆ ಎದುರಾದ ಅಸಮಾಧಾನ ತೋಜಾದರು. ಜನಕ್ಲೆಡ ಕಂಪನಿಗೆ ಎದುರಾದ ಏವ್ರ ಹೆಚ್ಚೊಂದುಂಡು. ಜಾಗೆದ ಧನಿಕುಲು ಬೊಕ್ಕ ನೆಟ್ವರ್ಕ್ ಸಂಸ್ಥೆಲು ಒರಿಯ ಕೊರಿ ಪಾತಿರ್ದು ಸಮಸ್ಯೆ ಪರಿಹಾರ ಮಲ್ತನುಡು ತುರ್ತು ಬದಲ್ ವ್ಯವಸ್ಥೆ ಮಲ್ತನುಡು ಒತ್ತಾಯ ಮಲ್ತಂದುಪ್ಪುನ ಕಟ್ಪಾಡಿ ಸುತ್ತಮುತ್ತದಕ್ಕಲು ಸಂಘ ಸೇರಿದು ಪೊಂಬಾಟಗೂ ಸಜ್ಜ ಹೊಂದುಲೇರು. ನಮ್ಮ ಊರಲ್ಲಿ ಒಂದು 15 ದಿನದಿಂದ ಯಾವುದೇ ನೆಟ್ವರ್ಕ್ ನಮಗೆ ಸಿಗ್ತಾ ಇಲ್ಲ, ಇಂಟರ್ನೆಟ್ ಕೂಡ ಇಲ್ಲ. ಇದು ನಮ್ಮ ಊರಿನ ಜನರಿಗೆ ತುಂಬ ಕಷ್ಟ ಆಗಿದೆ. ಯಾಕೆಂದರೆ ಅರ್ಜೆಂಟಾಗಿ ಯಾರಿಗಾದರೂ ಈಗ ಒಂದು ಎಮರ್ಜೆನ್ಸಿ, ಮೆಡಿಕಲ್ ಎಮರ್ಜೆನ್ಸಿ ಇದೆ ಅಂದರೂ ಕೂಡ ಯಾರಿಗಾದ್ರೂ ಫೋನ್ ಮಾಡಿ ಕರಿಬೇಕಂದ್ರೂ ನಮಗೆ ಇಲ್ಲಿ ನೆಟ್ವರ್ಕ್ ಸಿಗ್ತಾ ಇಲ್ಲ. ನೆಟ್ವರ್ಕ್ ಸಿಗಬೇಕಾದ್ರೆ ಅಲ್ಲಿದಾಡಬೇಕಾಗ್ತಿದೆ, ನಮಗೆ ಫೋನ್ ಮಾಡಲಿಕ್ಕೆ ಆಗ್ತಾ ಇಲ್ಲ. ಸೊ ಇಂಥ ಸಂದರ್ಭದಲ್ಲಿ ಸಂಬಂಧಪಟ್ಟ ಕಂಪನಿಗಳು ಆದಷ್ಟು ಬೇಗ ಕ್ರಮ ತಗೊಂಡ್ರೆ ಒಳ್ಳೆಯದು. ಮತ್ತು ಇನ್ನೊಂದು, ಈಗ ನಾವು ಡಿಜಿಟಲ್ ಇಂಡಿಯಾ ಅಂತ ಹೇಳಿ ಎಲ್ಲ ಕಡೆ ಕೂಡ ಆನ್ಲೈನ್ ಪೇಮೆಂಟ್ ನಡೀತಾ ಇದೆ. ಸೊ ಆನ್ಲೈನ್ ಪೇಮೆಂಟ್ ಕೂಡ ಮಾಡಲಿಕ್ಕೆ ಆಗ್ತಾ ಇಲ್ಲ. ನಾವು ಯಾರು ಕೂಡ ಈಗ ಇವತ್ತು ಪರ್ಸ್ ತಗೊಂಡು ಎಲ್ಲೂ ಹೋಗೋದಿಲ್ಲ ಪರ್ಚೇಸ್ ಎಲ್ಲ ಮಾಡುವಾಗ. ಸೊ ಕಟ್ಪಾಡಿಯ ಪರಿಸರದಲ್ಲಿ, ಕಟ್ಪಾಡಿ ಅನ್ನುವಂಥ ಉಡುಪಿಯಿಂದ ಕೇವಲ 8 ಕಿಲೋಮೀಟರ್ ದೂರ ಇರುವಂಥ ಒಂದು ಬೆಳೆಯುತ್ತಿರುವಂಥ ಪಟ್ಟಣ ಇದು.
ಇಂಥ ಒಂದು ಊರಿನಲ್ಲಿ ಇವತ್ತು ನೆಟ್ವರ್ಕ್ಗಾಗಿ ಜನರು ಇಷ್ಟೊಂದು ಪರದಾಡ್ತಿದ್ದಾರೆ. 21ನೇ ಶತಮಾನದ ನಾವೊಂದು ಇಂದು ಡಿಜಿಟಲ್ ಯುಗದಲ್ಲಿ ಇದ್ದೇವೆ. ಈ ಒಂದು ಸಮಯದಲ್ಲಿ ನೆಟ್ವರ್ಕ್ ಇಲ್ಲ ಅನ್ನೋದು ನಮಗೆ ಕಟ್ಪಾಡಿ ಜನರಿಗೆ ಇದೊಂದು ನಿಜಕ್ಕೂ ಕೂಡ ಒಂದು ವಿಷಾದಕರ ಸಂಗತಿ. ತೊಕ್ಕೊಟ್ಟು ಪಿಲಾರ್ದ ಚಿತ್ರಕಲಾವಿದರು ಕಿರಣ್ ಪ್ರಧಾನಿ ನರೇಂದ್ರ ಮೋದಿಯರ್ನ ಚಿತ್ರ ಬುಡ್ಪಾದ ಅರೆನ ಕುಡ್ಲದ ರೋಡ್ ಶೋದಪಗ ಪ್ರದರ್ಶನ ಮಲ್ತದ ಮೋದಿಯರ್ನ ಮೆಚ್ಚುಗೆಗೆ ಸಂದಿದರು. ಇಂಚಿಪ್ಪ ಎಲ್ಲಿಯ ಪ್ರಾಯದ ಪುಣ್ಣೊಡ್ತಿ ಬುಡ್ಪಾಯಿನ ಚಿತ್ರನು ಪ್ರಧಾನಿ ಮೋದಿಯರು ಎಸ್ಪಿಜಿ ಭದ್ರತಾ ಕ್ರೀಡಾ ಪಂಡದ ದೆತ್ತೊಂದು ಅಲ್ಲಿಗ ಕಾರ್ಯಕ್ರಮದ ವೇದಿಕೆಡೆ ಮೆಚ್ಚುಗೆ ತೆರಿಪಾದಿತ್ತಿನ ವಿಡಿಯೋ ಸುದ್ದಿ ಆದಿತ್ತನ ಅಂಚನನೆ ಒಂಜಿ ಚಿತ್ರಗೂ ಕುಡ್ಲದ ರೋಡ್ ಶೋದಪಗ ಪ್ರಧಾನಿ ನರೇಂದ್ರ ಮೋದಿ ಮೆಚ್ಚುಗೆ ತೆರಿಪಾದರು. ತೊಕ್ಕೊಟ್ಟು ಪಿಲಾರ್ದ ಕಲಾವಿದರು ಕಿರಣ್ ಮೋದಿಯರ್ನ ಚಿತ್ರ ಬುಡ್ಪಾದ ರೋಡ್ ಶೋದಪಗ ಪ್ರದರ್ಶನ ಮಲ್ತಿದರು. ಒಂದು ಮೋದಿಯರ್ನ ಗುಮನಗು ಬೈದಂಡ ಅಪ್ಪಗನೆ ಎಸ್ಪಿಜಿ ಕಮಾಂಡೋ ಭದ್ರತಾ ಕ್ರೀಡಾ ಚಿತ್ರನು ತರ್ಪುಡಾದ ಕಲಾವಿದರಿಗೆ ಮೆಚ್ಚುಗೆ ತೆರಿಪಾದರು. ತನ್ನಂಚಿನ ಎಲ್ಲ ಕಲಾವಿದನು ಮೋದಿಯರು ಭಾರಿ ಜನತ ನಡುಟು ಗುರ್ತಮಲ್ತಿನವು ಕಲಾವಿದರ ಕಿರಣಗ್ ಭಾರಿ ಖುಷಿ ಕೊಡ್ತಡು. ತಾನೇ ಕೈಟು ಬುಡ್ಪಾಯಿನ ಮೋದಿಯರ್ನ ಚಿತ್ರನು ಅರೆಗ ಕೊರಿಯರ್ ಎಂದು ಕಲಾವಿದರು ಕಿರಣ್ ರಡ್ಡು ಗಂಟೆ ಪೊರ್ತು ಕೊಡಿಯಲ್ ಬಯಲಡು ಕಾತದರು. ರಡ್ಡು ದಿನ ಭಾರಿ ಪುಣ್ಯದ 20x24 ಇಂಚ್ ಅಳ್ತದ ಮೋದಿಯರ್ನ ಆಯಿಲ್ ಪೇಂಟ್ ಚಿತ್ರ ಬುಡ್ಪಾದಿತ್ತರು. ಈ ಚಿತ್ರನು ಪ್ರಧಾನಿಯೇ ಮೆಚ್ಚುಗೆ ತೆರಿಪಾದ ದೆತ್ತೊನ್ನಿಡ್ದವ್ರ ಕಿರಣ್ ಕಲಾವಿದರಿಗೆ ಭಾರಿ ಖುಷಿ ಆತಂಡ. ಕೈಯಲ್ಲಿ ಹಿಡ್ಕೊಂಡು ನಿಂತಿದ್ದೆ. ಅವ್ರು ಬರುವಾಗ ನನ್ನನ್ನು ನೋಡಿದರು. ನೋಡಿ ಅವರು ಮತ್ತು STB ಕಮಾಂಡ್ ಅವ್ರ ಹತ್ರ ಹೇಳಿ ಅದನ್ನು ತಗೊಳ್ಲಿಕ್ಕೆ ಹೇಳಿದರು. ಮೇಲಿಂದ ಅವರಿಗೆ ಇಳಿಲಿಕ್ಕೆ ಆಗಲಿಲ್ಲ. ಆಮೇಲೆ ಅವ್ರ ಹತ್ರ ಹೇಳಿ ತಗೊಳ್ಲಿಕ್ಕೆ ಹೇಳಿದರು. ಇದು ಕ್ಯಾನ್ವಾಸ್ ಆಯಿಲ್ ಪೇಂಟಿಂಗ್. ಒಂದು 2-3 ದಿವಸದಲ್ಲಿ ಅದು ಆಗಿದೆ ಚಿತ್ರ ಬಿಡಿಸಿ ಅದೊಂದು 1 ತಿಂಗಳಾಯಿತು. ಮತ್ತು ಅದು ಬರುವುದಂತ ಗೊತ್ತಾದ ಮೇಲೆ ಅಲ್ಲಿ ಹೇಳ್ಕೊಂಡು ಹೋದೆ ನಾನು ಅವರಿಗೆ ಒಂದು 6:30ಗೆ ಹೋಗಿ ಅವ್ರು ಬರುವಾಗ ಒಂದು 8:30 ಆಗಿದೆ. 6:30ಗೆ ಹೋಗಿ ಅಲ್ಲಿ ವೆಯ್ಟ್ ಮಾಡಿದ್ದೆ. ಅಂದರೆ ತುಂಬ ಜನ ಎಲ್ಲ ಇದ್ದರು. ಮತ್ತು ಎಲ್ಲರಿಗೆ ನೋಡಿ ತುಂಬ ಖುಷಿ ಆಯಿತು. ಮನೆಯಲ್ಲಿ ಆಮೇಲೆ ಫ್ರೆಂಡ್ಸ್ ಅವರೆಲ್ಲ ನಿಂತು ಪಕ್ಕದಲ್ಲಿ ಫೋಟೋ ಎಲ್ಲ ತಗೊಂಡ್ರು, ಆಮೇಲೆ ನಂಬರ್ ಎಲ್ಲ ತಗೊಂಡ್ರು. ವರ್ಕ್ ಎಲ್ಲ ಇದ್ರೆ ನಾನು ಇಲ್ಲ ಎಕ್ಸ್ಪೆಕ್ಟೇ ಮಾಡಲಿಲ್ಲ ತಗೊಳ್ತಾರೆ ಅಂತೇಳಿ. ಅಂದರೆ ಅವರು ತುಂಬ ಒಂದು ಲಕ್ಷಾಂತರ ಜನ ಎಲ್ಲ ಇರುವಾಗ ನಮ್ಮೊಂದು ಸಾಮಾನ್ಯರನ್ನು ಗುರುತಿಸುವುದಂದರೆ ನಮಗೆ ತುಂಬಾ ಖುಷಿ. ಅದು ಓಟದ ಪೊರ್ತುಡು ಹೆಚ್ಚಾದ ಪಕ್ಷುಡ್ದು ಪಕ್ಷಗು ಲಾಗಿನ ಹೆಚ್ಚಾದ ಪುಂಡು ಪಕ್ಷ ಬುಡ್ನಕ್ಲು ಪಿರ ಅಪ್ಪೆ ಪಕ್ಷಗು ಸೇರ್ನಲ ಉಂಡು. ಪುತ್ತೂರ್ದ ಇರುವಿರು ನಾಯಕರು ರೋಹಿತ್ ಕುಮಾರ್ ಬೊಕ್ಕ ಸಂದೀಪ್ ನೆಲ್ಲಿಕಟ್ಟೆ ವಾಪಸ್ ಕಾಂಗ್ರೆಸ್ ಪಕ್ಷಗೂ ಸೇರಿದರು. ಪುತ್ತೂರು ಕಾಂಗ್ರೆಸ್ ಪಕ್ಷ ಬುಡ್ದಿತ್ತಿನ ಇರುವೇರು ನಾಯಕರು ರೋಹಿತ್ ಕುಮಾರ್ ಬೊಕ್ಕ ಸಂದೀಪ್ ನೆಲ್ಲಿಕಟ್ಟೆ ಪಿರ ಕಾಂಗ್ರೆಸ್ ಪಕ್ಷ ಸೇರಿದರು. ಶಾಸಕರು ಅಶೋಕ್ ಕುಮಾರ್ ಐದುಂಬಾಳ್ತಡ ಅಕ್ಲೆಗೂ ಪಕ್ಷದ ಬಾವುಟ ಕೊರ್ದು ಪಕ್ಷಗೂ ಸೇರ್ಸಾವುಂಡಿರು. ಸಂದೀಪ್ ನೆಲ್ಲಿಕಟ್ಟೆ ಕರಿನ ಓಟುಡು ಪುತ್ತಿಲ ಪರವಾದ ಕೆಲಸ ಮಲ್ತದಿತ್ತರು. ರೋಹಿತ್ ಕುಮಾರ್ ಕರಿನ ಓಟದಪ್ಪಗ ಕಾಂಗ್ರೆಸ್ ಬುಡ್ದು ಬಿಜೆಪಿ ಸೇರಿದಿತ್ತರು. ಲೋಕಸಭಾ ಓಟದ ಈ ಪೊರ್ತುಡು ಕಾಂಗ್ರೆಸ್ ಪಕ್ಷದ ಪರವಾಗಿನ ವಾತಾವರಣ ಪುನೀಡಿದವ್ರ ಇರುವಿರ್ಲ ತನ್ಕುಲಿನ ಬೇರಿಸಾಯದಕ್ಲಿನ ಒಟ್ಟುಗೂ ಕಾಂಗ್ರೆಸ್ ಪಕ್ಷ ಸೇರಿದಿರೆಂದು ತೆರೆದು ಬೈದರು. ಕಲ್ಲಾಪು ಬೋಡೂರದ ಶ್ರೀ ನಾಗರಕ್ತೇಶ್ವರಿ ಗುಳಿಗ ಸಾನ್ನಿಧ್ಯದ ವರ್ಷಾವಧಿ ನೇಮೋತ್ಸವ ಉಂದುವೆ ಬರ್ಪಿನ ಏಪ್ರಿಲ್ 27-28 ಶನಿಯಾರ ಬೊಕ್ಕ ಐತಾರ ಸಾನ್ನಿಧ್ಯಡು ನಡಪುಂಡು. ಮಾತಿರ್ಲ ಈ ಪುಣ್ಯ ಕಜ್ಜುಡು ಪಾಲ್ಪಡೆದು ದೈವ ದೇವರೇ ಇಂಬು ನಟ್ಟನೊಡು ಪಂಡದು ಆಡಳಿತ ಸಮಿತಿ ಬೊಕ್ಕ 10 ಸಂಸ್ಥೆರು ಪ್ರಕಟಣೆಡು ತೆರಿಪಾದರು. ಇಡೆಗು ಇನಿತ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿಂಡು ನನ್ನೆಲ್ಲ ಪೊರ್ತಗು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಸೊಲ್ಮೇಲು.